ತಿರುಗ್ಲ ಇನಿ ಶುಕ್ರವಾರ ಭಜನೆ ಪೂರ ಉಂಡು ನಾನು ಇತ್ತೆಂದೇಕ್ ಮೆಹಂದಿಗ್ ಪಿದಾಡ್ನು ಮೆಹಂದಿಗ್ ಬುರಾನಿಡ್ದಿಂಚಿ ಫಂಕ್ಷನ್ ಅತ್ತ ನಮ್ಮೆಲ್ಲಡೆ ಫಂಕ್ಷನ್ ಅಂದ ಹಾಕೊಂಡು ಯಾಕಂದ್ರೆ 10 ಗಜಿಲ್ ಬಿಜಿಲ್ ಉಂಡು ಒಂದೊಂದು ದಿನ ಕೊತ್ತೆರದಿ ಏರ್ನೆ ಒಂದಿತ್ತು ನೆಂಕಿ ಇನಿತ್ತ ಬ್ಲಾಗ್ ಇನಿ ಮಧ್ಯಾಹ್ನದ ಬ್ಲಾಗ್ ತುಯ್ಯಾರತ್ತೆ ಅಂದ್ರಡ್ಲ ಒಟ್ಟಿಗೆ ಕಾಡ್ಗಳಿತ್ತೆ ಮಧ್ಯಾಹ್ನದಲ್ಲ ಬೈಯದಲ್ಲ ಅಂಡ್ ವಾಯ್ಜ ಅವೇ ಮಲ್ಲಾಡ ಐಟೊಂದು ಎಡ್ಡೆ ಎಂದಿತ್ತು ಪಾಯಿಂಟ್ ಇತ್ತು ನೈಕ್ ಅವೇನ್ ಪಾಡಿಯೆ ಅನ್ಸುತ್ತೆ ಮಧ್ಯಾಹ್ನದ ಮದಿಮೆದ ಡ್ರೆಸ್ ಅವಲೆ ಅನ್ಸಲೆ ಅವೇನು ವಾಶ್ ಮಲ್ಪುಜಿಂದಿತ್ತೆ ಅಂಡ್ ಐಟ್ ಅಂಚೆನೆ ದೀಂಡ ಇರ್ತಾರೆ ಕಲೆಲ್ಲ ಕಾಪುಂಡು ಐತೆ ನಾನು ವಾಶ್ ಶಾಂಪು ನೀರು ಪಾರ್ದೆಪ್ಪು ಅಂದಿತ್ತೆ ಅನ್ಸುತ್ತೆ ನಾನು ಮದುವೆಂಗಿ ಪಿದಳು ಮದುವೆಂಗಿ ಏರ್ನ ಕಂಡ ಎಂಕಲ್ನ ಇಲ್ಲ ನಮ್ಮ ಊರ್ದ ಪಂಡ ಇಲ್ಲ ಕೈತಲೆ ಇಲ್ಲ ಕೈತಲ್ಲ ಒಬ್ಬಕೆನ್ನ ಸ್ಟೂಡೆಂಟ್ ಪನಲ್ಲಿ ಎನ್ನ ಮೋಸ್ಟ್ ಫೇವ್ರೆಟ್ ಸ್ಟೂಡೆಂಟ್ ಅಲ್ಲ ಅಂಚೆನ ಇಲ್ಲ ಕೈತಲ್ಲ ಅಂಚ ಮೆಹಂದಿನಿ ಮದಿಮೆ ಸಂಡೆ ಅಂಚ ಭಜನೆ ಪೂರ ಉಂಡು ಪಿದಾಡು ಬೇಗನೆ ಭಜನೆ ಮಲ್ತೀನಿ ಪಿದಾಡು ಕನ್ನಡ ಹಾಡು ಮದುವೆಗೆ ಪಿದಾಡ್ದು ಹಾಡು ಇದು ಇನಿತ್ತ ಮದ್ರೆಂಗಿದ ಲುಕ್ ಒಟ್ಟಿದ್ದೇನೆ ಒಂಜಿ ಅಂಚ ಆಂಡು ಬೇಗ ಪೋಡುನೆ ನೀನು ಬೇಗ ಬಂಡ ಅವಳು ಚಾರ್ ದಿಯರತ್ತು ಆಂಡಲ್ಲ ಎಂಕದಾದ ನೆಂಕ ಏಪಲ ಮದಿಮಾಲ್ಪುರ ಬನ್ನಾಗನೆ ಉಪ್ಪೋಡವಳು ಬೊಕ್ಕ ಮದಿಮಾಲ್ಪುರ ಬತ್ತಿ ಬೊಕ್ಕ ಪೂರ ಎಂಕ ಅವ್ರು ಸರಿ ಆಗುದು ಅಂಚ ಮೇರ್ದುಲ ಸೆಲ್ಫಿ ತೆಪ್ಪುಗಂದು ಪಂಡಿನಿ ಯಾನ್ 6 ತೆತ್ತದ್ಲನ್ನ ಸ್ಟೇಟಸ್ ಮಾಡೋದಿಲ್ಲ ಎಂಚ ಹೊತ್ತದ ಫೋಟೋ ತಚ್ಪಲೆ ಎಂಚ ಹೊತ್ತದ ಎಂಚ ಹೊತ್ತದ ಗೊತ್ತು ಪಂಡಿನಿ ಯಾನ್ ಪಾಡಿಂದುಲ ಊರೊಡ್ದುಂಬು ಸರಲ್ಲ ಅದು ಸಿಂಗಲ ಪಕ್ಕಡೆ ಸಿಂಗಲ್ ಇದ್ದಾರೆ ಸೆಲ್ಫಿ ದೆಪ್ಪುಗ ಪಂಡಿನಿಯಾನ್ ದೆಪ್ಪುಪ್ಪು ನಾನು ಏಳು ದೆಪ್ಪೆ ಇಡುವುದಿಲ್ಲ ಶೂ ಬರ್ತದೆ ಅಂದ್ರೆ ಶೂ ಬರ್ತೀನಿ ನಡೆದಿಲ್ಲ ಎನ್ನ ಫುಲ್ಲು ಕಲ್ಲ ಇದಲ್ಲ ಆಂಡು ಕೊಟ್ಟಾಂಡು ಹೋಯ್ ಇಂದು ನಮ್ಮ ಮದಿಮಾಲ್ನ ಅಮ್ಮ ಆರೆಂಕ್ ಪೂರರೆಲ್ಲ ಇಂಟ್ರೊಡ್ಯೂಸ್ ಮಾಡ್ತಂದುಲ್ಲೆ ಮೊಕುಲ್ ಪೂರ ಸೇಮ್ ಡ್ರೆಸ್ ಕೊಡುಲೆ ಪೂರ ಒಂದೇ ಲಕ್ಕ ಡ್ರೆಸ್ ಇಡುಲೆ ಟ್ರೈಡ್ ಅಂಚಾರು ಮಾತೆರನ್ನೆಲ್ಲ ಎತ್ತದು ಪೂರರೆಲ್ಲ ಇಲ್ಲದುಲ್ಲ ಆರ್ದು ಪಿದೆ ಜಾಲ್ ಮುಟ ಮಾತೆರನ್ನೆಲ್ಲ ಇಂಟ್ರೊಡ್ಯೂಸ್ ಮಲ್ತೊಂದಿತ್ತೇರು ಎಂಕ ಮಾತ್ರ ಸೆಲ್ಫ್ ಪತ್ತದ ವಿಡಿಯೋ ಮಲ್ಪೆರ ಆಯ್ಜಿ ಆಯ್ಷಲ ಇಜ್ಜ ಆಯ್ಷನ ಕಳ್ಡಲ್ಲ ಪಿದೆ ಇಪ್ಪೋದು ಪಾತಿರೊಂದು ಅಕುಲು ಪೂರ ಫ್ಯಾಮಿಲಿ ಪರ್ಪಲ್ ಥೀಮ್
ನೇತ್ರ ಫೇವರೇಟ್ ಸ್ಟೂಡೆಂಟ್ ಮ್ಯಾಮ್ ಬರ್ತಾರೆ ಮಾಮನ್ ರಕ್ತತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ ಸೋಮವಾರದ ಶನಿವಾರ ಮುಟ್ಟ ಪುರ್ಸೋತ್ ಮಂತೋಂದು ಎಂಕುಲು ದೇವಸ್ಥಾನ ಪೋಪ ಐತಾರ ದಾನಿ ಪುರ್ಸೋತ್ ಇತ್ತಿನಕ್ಕೆ ದೇವಸ್ಥಾನ ಪೋಪ ಡಿಫರೆನ್ಸ್ ಉಂಟು ಕರೆಕ್ಟ್ ಅದೇ ಈ ಸ್ಟೇಟಸ್ ಲಾತಿ ದೇವರು ಉಪ್ಪೇರು ಏಪ ಮುಟ್ಟ ಸೋಮವಾರದ ಶನಿವಾರ ಮುಟ್ಟ ಐತಾರ ದಾನಿ ದೇವರಿಗೆ ರಜೆ ದಾಯಗ್ ಎಂಕುಲು ಲಕ್ ನಮ್ಗೆ ಚೂರು ಲೇಟ್ ಹಾಪುಡು ಸ್ಟೇಟಸ್ ಪಾಡ್ರೆ ಪುರ್ಸೋತ್ ಇಪ್ಪು ಬಗ್ಗೆ ಇಲ್ಲದ ಬೇಲೆ ಉಪ್ಪು ಕರೆಕ್ಟ್ ಕರೆಕ್ಟ್ ಇಟ್ ಈಸ್ ಅಂಡರ್ಸ್ಟುಡ್ ಈ ವಿಷಯ ಅವತ್ತು ನಮ್ಮ ದೇವಸ್ಥಾನದ ಉಲಾಯಿ ಪೊಗ್ಗುನಾಗೆ ಮಿತ್ರ ಮುಗುಳಿ ಪಂದಿಪ್ಪುರಿಗೆ ಕರೆಕ್ಟಾ ಸೊ ಕೈ ಮಿದ್ದಿರ್ಪಲೆ ಕೈ ಮಿದ್ದಿರ್ತದ ನಿಕ್ಲೆನ ಬರಿಟ್ ಕುಲ್ದಿನಕ್ಲೆಗ ಒಂಜಿ ಇಜ್ಜಿ ಬರಿಟ್ ಕುಲ್ದಿನಕ್ಲೆಗ ಒಂಜಿ ಹೈಫೈ ಕೊರ್ರಡ ಇಂಚ ಕೈಕ್ ಓಕೆ ತಾಟಿ ತಡಕ್ಕ ಓಕೆ ಎಲ್ರು ಜೊತೆಯಾಗಿ ಕೈ ಮೇಲೆ ಒಂದು ಕೌಂಟ್ ಆಫ್ ಆತ ಎಂಚಿನ ಹೂಗೆ 1 ಗೋ ಸೂಪರ್ ಓಕೆ ಕೊಡರ 3 2 1 ಗೋ ಆಚಾರ್ಯ ಅಲ್ಲಿ and 5 ಓಕೆ ರೈಟ್ ಇದು ಎಣಿತ ಕ್ಯಾಟ್ರಿಂಗ್ ಕೋಸ್ಟ್ ಅಲ್ಲ ಮಾತ ಕಾರ್ಯಕ್ರಮ ಅದು ಒಂದು ನಿಮಿಷ ಶುರು ಕೇರ್ ಬರ್ತೀನಿ ಅದನ್ನ ಇರ್ಲತ್ತ ಬತ್ತನದ ಇರ್ನ ಪುದರ್ ಸರಿನಾ ಚಿಟ್ಟು ಮಲ್ಲ ಚಿಟ್ಟು ಏರ್ನ ಸೇರ್ದ ಆಡಿಟ್ಟು ಮಧುಮಲ್ಲ ಪುದದ ಚಿಟ್ಟುಂಡು ಅಕುಲು ಇನಿತ ಕಾರ್ಯಕ್ರಮದ ಲಕ್ಕಿ ವಿನ್ನರ್ ಆಪೇರು ಬಂದು ಪೂರ ಕಾರ್ಯಕ್ರಮ ಪನ್ಪೇರು ಕೇಂಡ ಓಯ್ ಕೇಂಡ ಪೂರ ಕಾರ್ಯಕ್ರಮ ಇಂಚ ಪನ್ಪೇರಿಂದು ಯಾನ್ ಸೇರ್ತಿರ್ಗಾರೆ ಏರ್ಡಲ್ಲ ಬಂದು ಯಾ ಬಂಡೆ ಏರು ಬಂಡೆ ಐಕು ಆತು ಪೂರ್ಲು ಕವರ್ ಪೂರ ಮಾರ್ದಿ ತಿಂದಿತ್ತೇನೆ ಪೂರ ದಿತ್ತಿರ್ಲ ಗಾಡಿ ಯಾನ್ ಬಂಡೆ ಪೋಯಿ ನೀ ಪೂರ ಕಾರ್ಯಕ್ರಮ ಎಲ್ಲ ಸೇರ್ತಡಿ ಅಂಟದ ತಿರ್ಗಾತು ಲೈನ್ ಪಂಡ್ರೆಂದು ಪೋನಾಗ 4 ಕಾರು ಪೂರ ತೋಜುದುಂಡು ಒರೀದಿರ್ತೀನಿ ಅಲ್ಪ ಪೂರ ಕಂಗಾದರ್ ವಿತ್ ಲೌಡ್ಲಿ ಆನ್ ದ ಕೌಂಟ್ ಆಫ್ 3 2 1 ಗೋ ನೀರ ಬಿಟ್ಟು ನೆಲದ ಮೇಲೆ ಬ್ಯೂಟಿಫುಲ್
ನೆಲವ ಬಿಟ್ಟು ನೀರ ಮೇಲೆ ನಿನ್ನ ಬಿಟ್ಟು ನನ್ನ ಬಿಟ್ಟು ಸಾಗದು ಜೀವನ ಸಾಗದು. ಸರ ಸುರತ ಸ್ಟೆಪ್ ಇರಿಜಣ ವಿಸಿಲ್ ಮಾಡಿ ನೀರನ ಸೂಪರ್ ಸರಿ ಎಡ್ಡ ಓಕೆ. ಸುರತ ಸ್ಟೆಪ್ ಬೆಂಡೆಕಾಯಿ ತೊಂಡೆಕಾಯಿ ತೋಟದಲ್ಲಿದೆ. ಓಕೆ ಸುರತ ಸ್ಟೆಪ್ ರೆಡಿ ರೆಡಿ 1 2 3 ಸ್ಟಾರ್ಟ್. ಬೆಂಡೆಕಾಯಿ ತೊಂಡೆಕಾಯಿ ತೋಟದಲ್ಲಿದೆ. ಓಕೆ ಹೌದು ನೀವು ಬರ್ತು ನೀರು ಹೊರಕಡೆ ಪೋಡಿ ಪೋಣಕ್ಕೆ ಸರಿ ಓಕೆ ರೆಡಿ. ಕೈ ಬತ್ತಲೆ ಸರ್ ಒಂಚೂರು ಇಂಚು ಬಲೆ ಇಂಚಿ ಇಂಚಿ ಎಸ್ ಇನಫ್ ಇನಫ್. ಸುರತ ಇನ್ಸ್ಟ್ರಕ್ಷನ್ ಏನ್ ರೈಟ್ ಅಂತ ಬಂದ್ಬಿಟ್ಟು ರೈಟ್ ಬಂದಾಗ ಪೂರಗಳು ಕೈ ಬತ್ತೊಂದು ಒಟ್ಟಿಗೆ ರೈಟ್ ಗಳಾಗಿದೆ ಇಂಚು ಜಂಪ್ ಸೂಪರ್. ಅದೇ ಮೆಲ್ಲಲಾಗಿಲ್ಲ ಸರ್ ಮೆಲ್ಲಲಾಗಿಲ್ಲ. ಓಕೆ ಲೆಫ್ಟ್ ಬಂದಾಗ ಪೂರಗಳು ಲೆಫ್ಟ್ ಲಾಗ್ಯಾರ. ಫ್ರಂಟ್ ಬಂದಾಗ ಫ್ರಂಟ್ ಬ್ಯಾಕ್ ಬಂದಾಗ ಬ್ಯಾಕ್ ಒಂಥರ ಲಾಗಿನಾಗ ಶೋಕ್ ಎನರ್ಜಿ ಲಾಗ್ಯಾಗ. ಓಕೆ ರೆಡ್ ಕಾರ್ಲ ಒಟ್ಟಿಗೆ ಜಂಪ್. ಓಕೆ ಎಸ್ ರೆಡಿ ಲೆಟ್ ಸ್ಟಾರ್ಟ್. ಓಕೆ ರೈಟ್ ಲೆಫ್ಟ್ ರೆಡಿ ರೈಟ್ ಲೆಫ್ಟ್ on left barrage ready back front kick out pull ನಯನ ಮಧುರ ಮೌನ ಮಿಡಿದಯ ಇದೆ ಮಾತೆಗೆ मेरे बड़ी लगाओ चेहरे तिन्ने पूजे कल दर्द लगन तेरे अले न पूरे. Thank you so much ladies and gentlemen. ಮೈ ಮುರಿದರೆ ನೆರಗಿಲ್ಲಿ ನೀ ಬಲಿದ ಕ್ಷಣದಿಂದಲೇ ಈ ಬಾನು ಹೊಸದಾಗಿದೆ ಬೇಡೇನು ಬೇಕಿಲ್ಲ ನೀನೇ ಕುಣಿದು ಕುಣಿದು ಬಾನು. ರಿಕ್ವೆಸ್ಟ್ ಇದ್ರೆ ಕೇಳೋಳಿ ಗೊತ್ತಿದ್ರೆ ಖಂಡಿತ ಬರಲಿ ಅಂತ ಸೊ ನಿಮಗೋಸ್ಕರ ಫಿರೋಜ್ ಮಾರಿಕೊಂಡ ಪದ ಬರಬೇಕು. ಮೇಡಮ್ ಪ್ರೈಸ್ ಕಲೆಕ್ಟ್ ಮಾಡ್ತೀವಿ. ರಶ್ಮಿ ಮೇಡಮ್ಗೆ ಪ್ರೈಸ್ ಉಂಟು. ಸೊ ರಶ್ಮಿ ಮೇಡಮ್ ಬಂದು ಪ್ರೈಸ್ ಎಲ್ಲ ಕಲೆಕ್ಟ್ ಮಾಡಬೇಕು. ಆನ್ಸರ್ ಮುಗುಳಿಗೆ ಒಂಜಿ ಸರಿ ಆನ್ಸರ್ ಕೊಡ್ತಿರ್ತಾರೆ ಅರುಣರು ಜಾರು ಮನಸ್ ಬಂದ್ ಮಾಡಿ ಲಾಸ್ಟ್ ಕೊಡ್ತಾರೆ ಪ್ರೈಸ್ ಅವರಿಂದ ಪ್ರೈಸ್ ಲಾಸ್ಟ್ ದಾರೆ ಈಜಿನೇ Shifali and Kavya. Yes, Shifali and Kavya, please come and collect your prize together. Shifali madam dharma gata prize. Onge round udari kanat nekchi. Right, Rashmi madam banni ವೇದಿಕೆ ಮೇಲೆ ಬಂದು ನಿಮ್ಮ ಪ್ರೈಸ್ ಅನ್ನು ಕಲೆಕ್ಟ್ ಮಾಡಿ ರಪ್ಪ. ಕಂಗ್ರಾಚುಲೇಷನ್ಸ್ ಒಮ್ಮೆ ಚಪ್ಪಾಳೆ ಜೋರಾಗಿ ಬರಲಿ. ಪ್ಲೀಸ್ ವೇದಿಕೆ ಮೇಲೆ. ಸೊ ಇವತ್ತಿನ ಕಾರ್ಯಕ್ರಮದ ಮತ್ತೊಬ್ಬ ವಿನ್ನರ್ ಅಂದ ಟೀಚರ್ ಇದನ್ನ ಸೂಪರ್ ಕಂಪ್ಯೂಟರ್ ಟೀಚರ್ ವೆರಿ ನೈಸ್ ಅಂದ ಯೂಟ್ಯೂಬರ್ लागार रश्मि मैडम तो व्लॉग मन पड़ा
ಅಂದ ಮಂದಾರೀರು ಯಾವಲ್ಲ ನೈಟ್ ಸೂಪರ್ ಆಡತ್ತ ರೈಟ್ ಶಿವಲಿ ಮ್ಯಾಮ್ ಬನ್ನಿ ರೈಟ್ ಚಂದ ಟೀಚರ್ ಇರಲ್ಲ ಸೂಪರ್ ಕಂಪ್ಯೂಟರ್ ಟೀಚರ್ ವೆರಿ ನೈಸ್ ಕಂಗ್ರಾಚುಲೇಷನ್ಸ್ ಅಂದ ಯೂಟ್ಯೂಬರ್ ಲಾಗಾರ್ ರಶ್ಮಿ ಮೇಡಮ್ ತಂಗಿ ವ್ಲಾಗ್ ಬಂದ್ಕೊಡಮ್ ಅಂದ ಮಂದಾರೀರು ಯಾವಲ್ಲ ನೈಟ್ ಸೂಪರ್